ನೆ ಮಲ್ಲ ಕೂಲಿ ಚೂರು ಪುರಿ ತಿಂತ ನಾನು ಹಲ್ಲಿನಲ್ಲಿ ಉಪ್ಪಿದೆ, ಸಾರಿ, ಕಾಲ್ಗೇಟ್ನಲ್ಲಿ ಉಪ್ಪಿದೆ. ನಮಸ್ಕಾರ ಮಾತೆರೆಗಳ, ಎಂಕಲ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತೆರೆಗಳ ಸ್ವಾಗತ. ಎಂಗಲ್ ಕೋಡಪತಿ ದಿನ ನಡ್ತೇನು ಇನಿ ಸುಕ್ಕ ಮನ್ಪೊಡುಂದಿಲ್ಲ. ಎಂಕ್ ಸುಕ್ಕ ಮನ್ಪೆರೆ ಎಂಕಲ ನರ್ತಕ ಮಲ ಬೈದಲ್ ಸುಕ್ಕ. ಹಾ, ಸುಕ್ಕ ಅಂಚ ಅದಂದೆ ಬೆನ್ನಿಕಲ್ ದುಂಬು ತೂದಿಪ್ಪಾರು ಪವಿತ್ರಾಜ್, ಮಿಸ್ಟರ್ ಪವಿತ್ರಾಜ್. ಅವು ಬೋರ್ಡ್ ಕಲ್ಲೆಂಕ್ ಅಂಚಾದ ಎಂಕ್ಲು ನರ್ತ ಸುಕ್ಕ ಎಂಚ ಮನ್ಪುನುಂದು ತೊಚ್ಪೊಂದಿಲ್ಲ. ನಿಕಲ್ಲ ತೂಲೆ, ಎಂಕಲೊಂಜಿ ಸ್ಪೆಷಲ್ ಐಟಮ್ ನಿಕ್ಲೆಗ್ ತೊಚ್ಪೋಡುಂದುಲ್ಲ. ನೆ ಒಂದು ಮುಸುಂಟು. ದೇ ಇಡತ್ತಲೆ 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 ಪೊಸತ್ ಗ್ಯಾಸ್. ಅಂದು ಮಾರೆ ಪೈಂಟ್ ಆಗಿನ ಗೋಡೆ. ಒಂದು ಪಪ್ಪ ಕಂದು ಕೊಡ್ತೀನಿ. ಎಂಕಲ್ ದಿಕ್ಕೆಡ್ಲ ಮನ್ಪುನೇನು ತೂದಾರಿಗೆ ಬೇಜಾರಾಂಡಿಗೆ. ಅವು ತೂಪತ್ತಾರ ಮತ್ತೆ ಮಸ್ತ್ ಬಂಗಾಂಡು. ಅಂಚಾದ ಎಂಕ್ಲೆಗ್ ಒಂಜಿ ಎಲ್ಲಿಯ ಕ್ಯೂಟ್ ಏನಲಕ್ಕನೆ ಕ್ಯೂಟ್ ದಂಚಿನ ಒಂಜಿ ಗ್ಯಾಸ್. ಗುಂಡು ಗುಂಡಾಗಿ. ಇಂದಾ ಗುಂಡು ಗುಂಡು ನೆಂದು. ಲಕ್ ಬೆ ಅಂಚ ಶೋಕಿಜ. ಸೋಕುಂಡು ಶೋರೂಮ್. ಎಂಕೆಲ್ಲ ಒಂದು ಗ್ಯಾಸ್ ತಂಡೆ ನಿಕ್ಲೆಗ್ ಇಷ್ಟ ಆದಿತ್ತುಂಡ. ಗ್ಯಾಸ್ ತಂಡೆ ಆಗ್ಲಿಲ್ಲ ಆಗ್ಲಿಲ್ಲ. ಎಂಕೆಲ್ಲ ಇನ್ನಿತ ಬ್ಲಾಗ್ ನಿಕ್ಲ್ ಲೈಕ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚಿನ ಗ್ಯಾಸ್ ಖಾಲಿ ಅಡ ಗ್ಯಾಸ್ ತಿಂಜಿ ಅದು ಕೊರ್ಲಿ. ಬ್ಲಾಗ್ ಗೋಸ್ಕರ ಕಂದೀನಿ, ನಿಕ್ಲೆಗೋಸ್ಕರ ಕಂದೀನಿ ಅಂಚಾದು. ಸೊ ಇತ್ತ ಸ್ಟಾರ್ಟ್ ಮನ್ಪುಗ ನಮ್ಮ ನರ್ತೆ ಮನ್ಪರ. ಇತನ ಫಸ್ಟ್ಗ್ ತಾರಯಿ ಬೊಕ್ಕ ಈರುಳ್ಳಿ, ಬೆಳ್ಳುಳ್ಳಿ ಬೊಕ್ಕ ಬೇವ್ರ, ಈ ಮೂಜೆನ್ ಫಸ್ಟ್ ಫ್ರೈ ಮಂತೊಂದುಲ್ಲೆ. ಕೋರ್ದ ಸುಕ್ಕ ಮನ್ಪುವತೆ ಅಂಚೆನೆ ಮನ್ಪುನಿ. ಅಂಚಂದು ಫಸ್ಟ್ ಫ್ರೈ ಆವಡು, ಶೋಕ್ ಪರ ಪರ ಪನೋಡು ತಾರೈ. ಆಕಲ ಅಂಚೆನೆ ನರಮನಿಲು ಸರಿ ಇಜ್ಜೆರು, ಉಲ್ಟನೆ ಬರ್ತೀವಿ. ಇದೊಂದು ಶೋಕ್ ಫ್ರೈ ಆವಡು. ಸಾದದಿ ಅದೇ ನರ್ತ ಕಮಲ ನಾಂದಿ. ಅಲ್ಲ, ಜುಟ್ಟು ಮುಟ್ಟೋಚಿಂಬೆ ಉಂತುನೆ ಇಜ್ಜಿದು. ಅಂದೇ ಆಲೆಂಕಲ್ನ ನರ್ತ ಕಮಲ ಬಂದು ಅಲ್ಲ ಕೆಲವು ಸ್ಪೆಷಾಲಿಟಿ ಉಂಡು ಅದೇ ಕವಣ ಆಲೆ. ಅವನತ್ ಕಮಲ. ಕಮಲಕ್ಕನ ಕಮಲಕ್ಕ ಮಿಮಿಕ್ರಿಡು. ಕಮಲ, ನರ್ತ ಕಮಲ. ನರ್ತ ಮಿಮಿಕ್ರಿಡು ಹುಷಾರ್. ಅದೇ ನರ್ತ ಕಮಲ ಮಿಮಿಕ್ರಿ ಮಲ್ಪುದಿ ಮಲ್ಪು ಯಾಕಂದ್ರೆ ಇಲ್ಲ ಅನುಕೂಲ. ಹಾ, ಮಲ್ಪು. ಅವು. ಮಲ್ಪು. ಮಲ್ಪು. ಗಂಟೆ ಮುಚ್ಚೆಂಚದು. ಎಲ್ಲಿಯ ಬುಚ್ಚೆ? ಅವು ಬೋಂಟೆ ಬೋಪಿನ ನಾಯಿ. ಅಲ್ಲದೆ ನರಮತ ಮಿಚ್ಚುವೈ. ಅದು ತಿನ್ಪು ಚಾಲು. ಓ ನಿನ್ನ ಅನ್ನೆಂಚದೆ ಕೊರೆಪುನು ನಿದ್ರೆ ಮಾನವಿ. ನಿದ್ರೆ ಮಾನವಿ ಮುರಂದ ಬಾಟ್ ಬುಟ್ಟಿ, ಮುರಂದ ಬಾಟ್ ಬುಟ್ಟಿ, ಮುರಂದ ಬಾಟ್ ಬುಟ್ಟಿ, ನಿದ್ರೆ ಮಾನವಿ ಬಾಟ್ ಬುಟ್ಟಿ. ಒಂದು ಫ್ರೈ ಆಂಡ್, ಒಂದು ಫ್ರೈ ಆಂಡ್. ನನ್ನ ಇಂದಕ್ಕೆ ಬೋಡಿತಿನ ಸಾಮಾನ್ ಪನ್ಪ. ಆಯನ ಒಂಜೆ ಡೈಲಾಗ್ ಅವೇ ನಮ್ಮದಲ್ಲ ಪಂಡಡ ಯಾನ್ ಸರ್ತಲ ಕೊಂದು ಪೋಪೆ. ಆಯನ ನೆಕ್ಸ್ಟ್ ಪಿಕ್ಚರ್ ಬರ್ತದೆ, ಸರ್ತಲ ಕೊಂದು ಪೋಪೆ ಅಂತ. ಆಯನ ನೆಕ್ಸ್ಟ್ ಪಿಕ್ಚರ್ ತಾಂತ್ರಿಕ ದೋಷ ಸರ್ತಲ ಕೊಂದು ಪೋಪೆ. ಅಂದ್ರೆ ನಂದು ಪನ್ಪೆ. ದಾದ ಪನ್ಪ? ಇತ್ತ ಸುಕ್ಕಗ್ ಬೋಡಿತಿನ ಐಟಮ್ ಉದ್ದ ಮೆಣಸು. ಉದ್ದ ಮೆಣಸು, ಉದ್ದ ಮುಂಚಿ. ಆ ಉದ್ದ ಮುಂಚಿ. ಬೊಕ್ಕ ಕಾಳು ಮೆಣಸು ಒಂಜಿ ಸ್ಪೂನು. ಎಡ್ಡೆ ಮುಂಚಿ. ಸಾರಿ, ಎಡ್ಡೆ ಮುಂಚಿ. ಹಾಲು ಪುಳಿನ್ ತೂಪಾವಲ್ಲ ಎಡ್ಡೆ ಮುಂಚಿಂದು. ಇಜ್ಜಿ, ಇಂದು ಕಾಳು ಮೆಣಸು. ಎಡ್ಡೆ ಮುಂಚಿ. ಇಂದು ಇತ್ತ ಪುಳಿ ಒಂಚೂರು ಯಾವು ಆಯ್ತು. ಬೊಕ್ಕ ಒಂದು ಓಮ ಒಂಜಿ ಕಾಲ್ ಟೀ ಸ್ಪೂನ್ ಪಾರ್ದ. ಒಂದು ಗ್ಯಾಸ್ಟಿಕ್ ಅಮ್ಮ ಪನ್ನಿ ಅಂಚ. ಗ್ಯಾಸ್ಟ್ರಿಕ್ ಮಾನವೇರು ಜಾಸ್ತಿ ಇಲ್ಲಿ. ಬೊಕ್ಕ ಬೊಕ್ಕ 1 ಟೀ ಸ್ಪೂನ್ ಜೀರಿಗೆ, ಬೊಕ್ಕ ಕಾಲ್ ಟೀ ಸ್ಪೂನ್ ಮೆಂತೆ, ಬೊಕ್ಕ ಕಾಲ್ ಟೀ ಸ್ಪೂನ್ ಒಟ್ಟಾರೆ ದೀತಾಲ್ ಸಾಸಿವೆ. ಅವೆಂಡ ಬಾಜನ ಹೆಜ್ಜಿ ದಿಯರೆ. ನೆಕ್ಸ್ಟ್. ಕೊತ್ತಂಬರಿ. ಓಲು. ಅಂದ್ರೆ ಈತ್ ಕೊತ್ತಂಬರಿ ಮೂಜಿ ಸ್ಪೂನ್ ದಾತು, ಮೂಜಿ ಸ್ಪೂನ್ ದಾತು ಕೊತ್ತಂಬರಿ. ಅವು ಪೆತ್ತದ ಪೊಡಿಟು ದಿಕ್ಕಿದ್ದೀನಿ ಬಾಜನ ನಾಲು ಕೊತ್ತಂಬರಿ ದೀತಾಲ್. ಹೆಂಗ ನಿಗಳ ಮಾತು ಇಂಚಿನ ಬಾಜನ ಇತ್ತನ ಎಂಕ ಒಂಜಿ ಪಾರ್ಸೆಲ್ ಮನ್ಪುಲೆ, ಎಂಕ ಅಡಿಗೆ ಮಂತ್ರ. ಬೊಕ್ಕ ಇಂದು ಟರ್ಮರಿಕ್. ಡಿಂಕಿ. ಮಂಜಲ್ದ ಪುಡಿ. ಡಿಂಕ್ ಐಸ್ ಕ್ರೀಮ್ ಡಬ್ಬಿ. ಹಳದಿ. ಹಳದಿಗೆ. ಹಳದಿ ಅಂಚಾದು ಇತ್ತ ಈ ತೇಲ್ನ ಇಂದೆಲ್ನ ನಮ್ಮ ಇತ್ತ ಕಡೆ ಪೋಪಿ ಕಡೆದು ಕನಪೆ. ಮಿಕ್ಸಿ ಹೋಗಂಬಿಂದ. ಬಟರ್ಫ್ಲೈ ಅಂಚೆ ಕಡೆದು ಬರ್ಪೆ. ಆತ್ನೇಟ ನಿಕುಲು ಕಾತೊಂದು ಪುಲೆ ಬೇಗ ಬರ್ಪೆ ಕೂತು. ಹೆಂಗ್ ಮಕ್ಕಳು ಕಡೆದು ಒಯ್ದ ಪ್ರಶ್ನೆ. ಪುಳಿ ಮುಂಚಿದಾರೆಪ್ಪು. ಇಬಿ ಚೌ ಇನ್ನೊಂದು ನೀರು ಪಟ್ಟುಂಡು. ಅವ ನೀರ್ ಪಾಡಿ ಅಂಕ ಕಲ್ಲು ದೆಕ್ಕಿನ ನೀರ್ ಪಾಡ್ನಿ ಓ ಪಂಡತೆ ಅಲ್ಲಂಬೆ. ಸಾರಿ. ಹೆಚ್ಚಿನ ಗ್ಯಾಸ್ ಪೂರ ನೀರು. ರೆಸ್ಟ್. ಅಡಿಗೆ ಗೊತ್ತಿಜ್ಜಿ ಒಂಜಿ ಚೂರ್ಲ. ಅಂದು ಅಂದ ಈ ಪುಟನಾನೆ ಕಲ್ತೊಂದು ಬೈದ. ಯಾನ್ ಕಲ್ತುದೆ ನಾನು ಎಕ್ಕಡ್ದ ಬನಲೆಡೆ ಮನ್ಪುನಿ. ಎಣ್ಣೆ ಬೆಚ್ಚ ಒಂದು ಬೈದನಿತ್ತೆ ಸದ್ಯೋಗು. ಎಂಗಲ್ನ ಪಪ್ಪದಿದ್ದು ಕೊಟ್ಟಿನ ಗ್ಯಾಸ್ ಮಸ್ತ್ ಎಡ್ಡೆ ಪವರ್ ಪುಣಿದ ಹತ್ರ. They ಯಾನ್ ಇತ್ತೊಂಜಿ ಒಂಜಿ ಟೊಮೆಟೊ ತೆತ್ತೊಂದೆ. ಒಂಜತ್ತು. ಬೊಕ್ಕ ಒಂಜಿ ಒಂಜರ ಕಂಡೆ ನೀರುಳ್ಳಿ. ಬೊಕ್ಕ ಒಂಜಿ ಮೂಜಿ ಕಾಯಿ ಮುಂಚಿ. ಮತ್ತೆ ಸರಿ ಫ್ರೈ ಆವಡು ಮಸಾಲ. ಫ್ರೈ ಒಂದುಂಡು, ಫ್ರೈ ಸ್ಟಾರ್ಟ್ ಆಂಡ್. ಎಂಕ್ಲೆಗ್ ಈತ್ ನರ್ತ ದಿಕ್ಕದಂಡ ಕೋಡೆ. ಉಂದು ಮಾತ ಗುಳ್ಳ, ಉಂದು ಮಾತ ಮಲ್ಲ ನರ್ತೆ. ಬೆಚ್ಚ ಕೊದ್ದಿ ಒಂದು ಬತ್ತದು. ಎಂಕುಲಿ ನೀ ನರ್ತದ ಒಂಜಿ ಲಾಗ್ ಮಲ್ಪೆರ ಒಂಜಿ ರೀಸನ್ ಉಂಡು. ದಾದ ಪಂಡ ರಜತ್ ಶೆಟ್ಟಿ ಫ್ರಮ್ ಕತಾರ್ದಾರ್ ಒಂಜಿ ನರ್ತೆ ಪೆಜ್ಜುನ ಲಾಗ್ ಪಾಡ್ಲೆಂದು ಎಂಕ್ಲೆಗ್ ಪಂದಿತ್ತೇರು ಕಮೆಂಟ್ ಬಾಕ್ಸ್ಡ್. ಅಂಚಾದ ಪುನಗ ಅರ್ನ ಪಾತೆರಗ್ ಬಿಲೆ ಕೊರ್ದು ಎಂಕುಲು ನರ್ತೆ ಪೆಜ್ಜಿದು ನರ್ತೆದ ಸುಕ್ಕ ಮಲ್ಪುನ ಒಂಜಿ ಲಾಗ್ ಮಲ್ತೊಂದಲ್ಲ. Thank you Rajat Shetty bro. ನನಲ ತೀರ್ನ ಸಪೋರ್ಟ್ ಮೋಕೆ ಎಂಕ್ಲ ಮಿತ್ತಿ ಏಪಾಗ್ಲಪ್ಪಡ್ ಬಂದು ರಿಕ್ವೆಸ್ಟ್ ಮಲ್ತೊಂದಲ್ಲ. Thank you so much. ಅಂಚನೆ ನನ ನಿಕ್ಲೆಗ್ ವಾವ ಐಟಮ್ಸ್ ಬೋರ್ಡ್ ಬಂದ್ ಎಂಕ್ಲೆ ಕಮೆಂಟ್ ಬಾಕ್ಸ್ ತೆರಿಪಾಲೆ. ಎಂಕಲ್ ಅವಿನ ಮಂತದ ನಿಕ್ಲೆಗ್ ಇದ್ರು ತೋಷ್ಪಾವ. ಅಂದ ಅಕ್ಲು ಪನ್ನ ಗೊತ್ತಿಜ್ಜಿ ನನಗೆ. ಗೊತ್ತಿಜ್ಜಿಂಡ ಎಂಕ್ ಬಂದು ಕೊರ್ಲೆ ಅಂಚಂಡಲ ಮನ್ಪುವೆ. ನನ್ನ ಪಪ್ಪನ್ ಬರ. ಯಾನ್ ಹಠ ಬುಡ್ಪುಜಿ. ಪೂರ ಕನಪ. ಕಮಲ ನರ್ತೆ ಕಮಲ ಯಾವ ನರ್ತೆ? ಇತ್ತೆ. ಕಂಡದ ನರ್ತೆ ಯಾವ ಕಂಡ? ನರ್ತೆ ಅಂದ್ರೆ ಪಾಡುಂದಿರ್ಲೆ ಮೇ ಮೊಲ್ಲ ನೆರ್ತೇನೆ ಫಸ್ಟ್ ಫಸ್ಟ್ ಅಲ್ಲ ನರ್ತೇನೆ. ಬುಲ್ಲಿ. ಎಗ್ ಬುಡ್ಜಿರ್ ಮಸ್ತ್ ಹುಷಾರ್ ಜವನಿ. ನನ್ನ ನಿಕ್ಲೆಗ್ ನೇ ರಡ್ಡು ಸುಲಿತೆ, ರಡ್ಡು ಸುಲಿತೆ ಮೇಗ್ ರಡ್ಡು ಮದ್ಮೆ ಎಂಗ ಲಾಗ್ ಮೇಲೆ ರಡ್ಡು ಮದ್ಮೆದಲ್ಲ ವಿಡಿಯೋಸ್ ಪಾಡುವ ಆಯ್ನಾತ್ ಬೇಗ. ಧನ್ಯವಾದ. ಕೂಡ್ನಾನಿ ಲೆಪ್ಪುವ ಮದ್ಮೆ ಲೆಪ್ಪುವ ಮಾತೆಕ್ಲ ಲೆಪ್ಪುವ ರಡ್ಡು ಮದ್ಮೆಗಳ ನಿಕಲ್ ಮಾತೆರ್ಲ ಬರ್ತದೆ. ಆಶೀರ್ವಾದ ಮಲ್ಪುಡು ನಮ್ಮ ಇಲ್ಲೇ ಬಾಲೆಗೆ ಬಂದು ಕೇಳೋದಿಲ್ಲ. ಓ ಹೋಮೆ ಹಿಕ್ ದಾಗುತ್ತನೆ ಮುರನೆಂಕುಲು ಒಂಜಿ ವಿಡಿಯೋ ಮಲ್ತಿದ್ದ ಅವೆನ್ ಮರ ಕೆಟ್ ಮರ ಕಟ್ಟಿ. ಇಂದೆ ಎಂಕುಲು ಒಂಜಿ ಪುಳಿ ಮುಂಚಿದ ಒಂಜಿ ವಿಡಿಯೋ ಮಲ್ತಿತ್ತ. ಚೂರ್ ಮಂಜಲ್ ಪಾಡೊಂದಿಲ್ಲ. ಭೂತಾಯಿ ಪುಳಿ ಮುಂಚಿದ ಒಂಜಿ ವಿಡಿಯೋ ಮಲ್ತಿತ್ತ. ಅವೇ ನೀ ಮೋಲುಳ್ಳಲತ್ತೆ. ನೀರು ಬಿಡ್ತಿ. ಇಲ್ಲಾಡ್ ಒಂದು storage Mobile the storage full ಆದ್ ಪಂದ್. ಪೂರ ಡಿಲೀಟ್ ಮಲ್ತದ. ಕತ್ತಲೆಗ್ ಯಾನಂಚ ಮನ್ಪೆನಾ ವಿಡಿಯೋದ ಫೈಲ್ಸ್ ನೇ ಡಿಲೀಟ್ ಮಲ್ತದು. ನೀರು ಮಲ್ಪುಜ. ಇತ್ತೆ ಕೂಲತ್ ನಮ್ಮ ನಮ್ಮ ಒಂದು ಸ್ವಾರ್ಥನು ಮಾತ ಅವು ಆಪುಜವು. ಯಾನ್ ಸತ್ಯವಾದ್ಲ ಬಂದಿಲ್ಲ ಯಾನ್ ಯಾನ್ ಡಿಲೀಟ್ ಮನ್ನಿ. ಇತ್ತೆ ಕಲ್ವೇರ್ಲೆ ಕಮಲ್ಪು ಒಂತೆ ಉಪ್ಪು ಉಪ್ಪು ಪಾಡೋಡು ರುಚಿಗೆ ತಕ್ಕ. ಪೆತ್ತದ ಎಂತ ಕಲ್ವೇರ್ಲೆ ಕಮಲ್ತೊಂದುಲ್ಲ ಅಲು ಏರ್ ಮೋನೆ ತೂನಾನೆ ಗೊತ್ತಾ. ಡಿಲೀಟ್ ಮಲ್ತದಿನಿ ಏರ್ ಬಂಡಲ ಈ ಯಾನತ್ತು ಯಾನತ್ತು ಪನ್ಪಿನ ಒಂಜಿ ಪಣೊಂದುಲ್ಲ. ಯಾನ್ ಪ್ರಾಮಿಸ್ ಸಮೇತ ಬಾರ್ದೆ ಅಕ್ಲೆಗ್ ಯಾನ್ ಡಿಲೀಟ್ ಮಂದಿಜಿ. ಪ್ರಾಮಿಸ್ ಪಂದಲ ಎಂಕುಲು ನಂಬುಜಿ. ಮೊಕುಲಿಜೆ ಯಾನ್ ಒರ್ತಿಯ ಪೊಣ್ಣು ಬಂದು ಏನನ್ನ ಹಿಂಸೆ ಮಂತು. ಅಪ್ಪನ ಮೋಲ ಒಂದು ಆನ ಅಂಚತ್ತ ಅಲ್ಪ ಯಾನ್ ನನ್ನ ಎನ್ನ ಪೊಣ್ಣುಲ್ಲ ಗ್ಯಾಂಗ್ ಬರ್ಪುಣಿತ್ತೆ ಸದ್ಯೋಡೆ. ಹಾ ಅಕುಲ್ ಪೂರ ಅಪ್ಪಗೆ ಎಂಕುಲು ಸ್ಟ್ರಾಂಗ್ ಅಪ್ಪ ಮೊಕುಲು ಏನನ್ನ ಮಾತ ಬೊಲ್ಚ ಉಂಡು. ಉಪ್ಪು ಪಾಡ್ಯ ಇತ್ತೆ ನಮ್ಮ ಪುಳಿ ಮುಂಚಿ ದರೆಪು ಪಾಡೋಡು ಒಂದಿತ್ತ ನೀರು ಪಂಡ ಕಲ್ಲು ದೇಕದಿನ ಅಂತ ನೀರು ನರ್ತ ಬೈಯರೆ ಬೋಡದು. It's okay ದಾದದಿಂದ ಸುಕ್ಕ ಆಪುಂಡ ಆತ ನೀರು ಪಾಟ್ರ ಆಪುಂಡ ಯಾ ಮಂತ್ ತೊಶ್ ಪಂಡಾಂಡ ತುಬಿನದ್ದಿ ಅಂದೆ ಪುಳಿ ಮುಂಚಿ ದರೆಪು ಇವಾಗ ಜೀವದಾನೆ ದಿಲ್ಪನ ಇಂಚೆ ಎತ್ತು ನೋಡಿಗೆ ನಾಡ್ತೇನೆ ಪೇಜ್ ನಡೆಗೆ ಬಾಯ್ ಬಾಯ್ ಅದಕ್ಕೆ ಮರ್ಲಿ ಯಾರನ್ನ ಮಂಡೆ ತಿನ್ಪಿನಿ ಇಡೀ ನಮ್ಮ ಅವು ಬಂದು ಕೊರ್ಲಿ ಅಂದೆ ಮಿತ್ ಬತ್ ಕ್ಯಾಮರಾ ಮನದ ಎದ್ದೆ ಗತ್ರ ಇಸ್ತಾವನು ಅಮ್ಮಲ ಪಪ್ಪಲ ಪನೊಂದುಲ್ಲೆರ್ಗೆ ನಾನು ಆಲ್ ಪೋಯ್ ಬಕ್ಕ ನಿಕ್ಲಿಗೆ ಏರ್ ಮಂತ್ ಪಾಡುವ ಸೀನಿಯರ್ ಅಂದ ಪಂತೇರ್ಗೆ ಅಂಚನೆ ಎನ್ನಲೆ ನಿಕ್ಲಿ ಆ ಮಂತಿನ ಎಂಕುಲು ಆನುಲು ಜೀವನ ದೆಪ್ಪುವ ಎಂತಲ ಏತ ತಿಂದು ಪೆನ್ನುಲೆ ಅನ್ ಮಂಚಿನ ಎಂಕುಲು ಜೀವನ ದೆಪ್ಪುವ ದೇವೆರ್ದೆ ಎಂಕುಲು ನಾಲ್ ಐನ ಆಜಿ ಆನುಲುಲ್ಲ ಮುಲ್ಪನೆ ಎಂಕುಲು ಮುಲ್ಪನೆ ಬೇಯ್ಪ ಮುಲ್ಪನೆ ತಿನ್ಪ ಕಾಡು ಮನುಷ್ಯರ ಅಂದಲ್ಲ ಮಲ್ಲೆ ನಾನಂತ ಉಪ್ಪು ತೂಪ ಕೂಲೆ ಒಂಜೆ ಪುನು ಉಪ್ಪು ತೂಪಿನಿ ಅವುವೆ ಆತ ಬಕರೆ ಪಾಡ್ಲೆಕ ನೀವು ಪುದುಪಿನಿ ಪೊಡ್ಡಿ ಕರೆಕ್ಟ್ ಉಂಟು ಕರೆಕ್ಟ್ ಉಂಟು ನಿಂಗುನನೆ ಪು ನಿಂಗುನನೆ ಗಗನ ನಿಕ್ ಬೇಗ ಶಾಲೆ ಅವ ಜಗ್ಗೇಶ್ನ ವಿಚಾರ ಉಂಡತೇನೆ ಜಗ್ಗೇಶ್ನ ವಿಚಾರ ಕೊಡಪನ ವಾಡ್ನ ಮಂಡೆಗ್ ಇತ್ತನೇನು ಕೊದ್ಯರ ದೀಪನ ಒಂದೇ ಮೂಲ ದೀಪ ಇಲ್ಲ ಎಂಗ್ಳು ಕೊದ್ಯರ ದೀಯ ಸಾಂತೇಲು ದಾಲ ಇನ್ನಿತ ಅಡಿಗೆ ಹೆಚ್ಚು ಕಮ್ಮಿ ಉಂಟು ಅಕುಲೆ ರೀಸನ್ ಯಾನ ಲೇ, ಅಲ್ಲೊಂಜಿ ರೀಸನ್ ದಾಗೋತುಂಡೆ ಕೆಲವು ಅಡಿಗೆ ಎಡ್ಡ ಇಜ್ಜಿಂಡ ಐಟಮ್ ಲೇ ದೂರ ಪಾಡ್ನವೆ ಅಲ್ನ ಅಲ್ನ ತಪ್ಪುಂದು ಮನ್ಪುಜಲ್ ಬಿರಿಯಾನಿ ಎಡ್ಡ ಇಜ್ಜಿಂಡ ಆಯ್ತಾ ರೈಸ್ ದೂರ ಪಾಡ್ನು ರೈಸ್ ರೈಸ್ ಎಡ್ಡೆ ಇಜ್ಜಿಂಡ ಕಸಿನ್ ನಗ್ಲೆ ಗೊತ್ತಾನ ಆಯ್ತಾ ರೈಸ್ ಎಡ್ಡೆ ಇಜ್ಜಿ ಪನ್ಪಾಲು ಬೊಕ್ಕ ಓಲ ನಮ್ಮ ಪೌಡರ್ ಐಟಮ್ ಮಲ್ಪುಂಡ ಅವು ಎಡ್ಡೆ ಇಜ್ಜಿಂಡ ಪೌಡರ್ ದಾಯಕ್ ದೂರ ಪಾಡುವ ಬೊಕ್ಕಡೆ ಮಲ್ಪೆರ್ನೆ ಗೊತ್ತು ಮಲ್ಪೆರ್ನೆ ಗೊತ್ತುಜ್ಜಿ ಇವಾಗ ಪಾಯಸ ಅಡ್ಡ ಇಜಿನ ಪೇರು ದೂರ ಮಾಡು ನನ್ನಿಂದ ಕೊರಿತಿದ್ದೇನೆ ಕುಡ ಮನ್ಪೇರು ಅವು ತಾಂತ್ರಿಕ ದೋಷ ಮರುವಾಯ್ದ ಕಜಿ ಬೆಡ್ಡ ಇಜ್ಜಿಂಡ ಪನ್ಪಾಲು ಮರುವಾಯಿ ಒಂತೆ ದೋಷ ಉಂಡು ಮರುವಾಯಿ ಜಿ ಮರ್ವಾಯ್ದ ಶೋಕ ಮರುವೆ ಅವು ನಿಕ್ಲೆ ನಾಳೆ ಮಗುರು ಹಾ ನರ್ತೆ ಮಕ್ಕಳಿಗೆಲ್ಲ ಇಟ್ಟೆ ಗೊತ್ತಾಗುಂದ ನರ್ತೆ. ಸತ್ಯವಂತ ಸತ್ಯವಂತರು ಈರ್ಲ ಮರುವೆ ಬನ್ನಿತ್ತೆ ಸತ್ಯವಂತರು ಯಾನು ಇರೋಡು ಪುಣೆ ಮನೆ ಮರ ಇಡ್ಲ ಓಡೆಪ್ಪು ಮಕ್ಕಳು ಮಾತ್ರ ನಂಜಿಡ್ ಸೈಪೇರೆ ನನ್ ನಮ್ಮ ಪೊಂಜೋಕುಲು ಒಟ್ಟಾಡು ಅಲ್ಲ mimicry bro practice ಮಲ್ತೊಂದುಲ್ಲ ನನ್ನ ಏಡು ಪುಚ್ಚೆ ಒಂದು ಪುಚ್ಚೆಲ ಕಮೆಂಟ್ ಬಾಕ್ಸ್ ತೆರಿಪಾಲ ಆ ಪುಚ್ಚೆ ನಾಯಿ ಮಲ್ತಾಲು ಕಲ್ತದ ಮನ್ಪು ನರ್ತದ ಪುಳಿ ಮುಂಚೆ ಕೊದ್ದೆ ಒಂದುಂಡು ಕೊದ್ದೆ ಒಂದುಂಡು ಖಾರ ಕರ್ದಿಲ್ಲ ಪುಗೆತಾಗು ಅಬೆ ಸಿಕ್ಕೆ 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 ಯಾನೊಂದಿಗೆ ಏನದ ಗಡಿ ಗಡಿ ಪೋಪೆ ಪನ್ಪೆ ಬಕ್ಕಲ ಅದೇ, ಬಕ್ಕಲ ನಾಚಿಗೆ ಹಿಡಿದು ಕುಲ್ಲು ಅವೇರು ಗಗನಿ ಎಂಕೋಸ್ಕರ ಕುಲ್ಲು ದಾಲ ಪಾನ ಅಕುಲ್ ದಾಲ ಪಾನ ನಿನ್ನ ದಾದಿ ಎಂಕುಲು ದೌರ್ಜನ್ಯ ಮಲ್ತಾನ ನಿನ್ನ ಮಿತ್ತಿ ಎಂಕುಲು ಶೋಷಣೆ ಮಲ್ತಾನ ಯಾನ್ ಬೇಕು ದಾದಾಡು ಆ? ದಾದಾಡನ್ ಅಮ್ಮ. ಅತಿಗೆ ಯಾನ್ ನೀ ಕತಿಗೆ ಅಲ್ಲ ಅಲ್ಲ ತುಲೆ ಬಂದುಲೆ ತುಲೆ ಗೊತ್ತು ನಿನ್ನ ಮಿತ್ತದಲ್ಲ ದೌರ್ಜನ್ಯ ಶೋಷಣೆ ಎಕ್ಸೆಟ್ರಾ ಮಿಂದಲ ಆತನ ಕಿರುಕುಳ ಮಿನಿ ಆತನ ಮಾನಹರಣ ಆತನ ಆ? ಪನು ದಾದಾ ಆತನ. ಬನು ಇಮಾನಿ ಈ ಕ್ಯಾಮರಾಗ ಹಾಕೊಚ್ಚಿ ದಾದಾ ಮಲ್ದೇರ್ ಪನು ದಾದಾ ಮಲ್ದೇರ್ ಪನು ತೇಪುವೆ ಪನ್ಪ ತೇಪುವೆ ಪನ್ಪ ತೇತುಂಡ ನಿನ್ನನ್ನು ಮುಲ್ತುದ್ದು ಜಾಲ್ ಕಡ ಪೆರಬುಡೆ ಎಲ್ಲಿಯ ಬಾಲತ ಐಕಾಕುಲು ಎಣ್ಣೆ ಬಾಲೆ ದೌರ್ಜನ್ಯ. ನನ್ನ ಎಲ್ಲ ರಡ್ಡು ವಾರ ಬುಂಡ ಮದ್ಮೆ ಕ್ಯಾಮರಾ ಇಂಚಿ ಬಾದ ಕ್ಯಾಮರಾದ ಬಾರಿ ರಾಪೆ ಮಲ್ಲ ಕೂಲಿ ಚೂರು ಪುರಿ ತಿಂತ ನಾನು ಅಲ್ಲಿನಲ್ಲಿ ಉಪ್ಪಿದೆ ಸಾರಿ ಕಾಲ್ಗೇಟ್ ನಲ್ಲಿ ಉಪ್ಪಿದೆ ಪಾತೆ ನಾವೇನ ಪಿರ ಕುಲ್ಲೆ ಅಡಿಗೆ ಕಲ್ಪಲೆ ಪೊಂಜೋಕುಲ ಗ್ಯಾಂಗ್ ಇತ್ತು ಬೇಗಡೆ ಬರ್ಪುಡು ಆನಿ ಅಂಕಲ್ನ ಪೊಂಜೋಕುಲ ಪವರ್ ದಾದ ಅಂದು ಮೊಕಲೆ ತೊಷ್ಪ ಆನಿದ ಪವರ್ ದಾದ ಪಂಡ ರಡ್ಡು ಕಿಲ ಬಟಟೆ ನಾಲ್ಕು ಗೆರೆಂಗು ಮಲೆ ಮಲೆ ಮಸ್ತ್ ಪುದರುಂಡು ಕೆಂಚಮ್ಮ ಕಳ್ಳಮ್ಮ ಮಲ್ಲಮ್ಮ ನಿಂಗಮ್ಮ ಕುಳ್ಳಮ್ಮ ಮಂಗಮ್ಮ ಈ ತಾರಿಪು ಪಾಡೊಂದಿಲ್ಲ ಒಯ್ತಾರೆ ಪು ತಾರ ಇದ ಪೂರಲೆ ಬೇವ್ರ ಸೊಪ್ಪು ಮಾತ ಕಡೆ ಕೆಲಕೈಗು ಅರೆಪು ಪಾಡುವರ ಮನೆ ಇಕ್ಲೆ ಎಂಚಿನ ಅಂದು ಎಂಕ್ಲೆನ ಗುಜ್ಜೆ ಗುಜ್ಜೆ ನಿನ್ನ ಮಂಡೆ ಗುಜ್ಜನೆ ಗುಜ್ಜನೆ ಪುಟ್ಟನ ತಮ್ಮನ ವ್ಲಾಗ್ ತೂದು ಮಾತೆರೆಗೆಲ್ಲ ಪುಟ್ಟನ ಮಿತ್ತು ಬೇಜಾರಾತನ್ ಬಾಲೆನ್ ಬುಲಿಪಾಯರ್ ಬಾಲೆ ಬೇ ಬಾಲೆ ಬಂದುಲೆ ಇಮನ ಮೂರ್ತಿ ಎಲ್ಲಿ ಅಂದಲ್ಲ ಕೀರ್ತಿ ಮಲ್ಲ ಇಮನ ಒಂಜಿ ಎಲ್ಲಿ ಅಪ್ಪುನಗದ ಸ್ಟೋರಿ ಪಣೊಂದುಲ್ಲ ನಿಕ್ಲೆಗೋಸ್ಕರ ಇತ್ತಿನ ಎಲ್ಲೆಲ್ಲ ಮೊಂಟೆ ಪಕ್ಕಿಲೇನು ಪೂರ ಪತದು ಐಕ್ ಬಲ್ಲು ಕಟ್ಟದು ಮರ ಕಟ್ಟೊಂದಿತ್ತೆ ಇಂಚಿನ ಉಪದ್ರದ ಮಾನವನ್ ನಿಕ್ಲು ಒಲ್ಲ ತೂತಾರ ಇಲ್ಲೇ ಕೋರಿದ ಸುಕ್ಕದ ಪರಿಮಳ ಬರೋದು ಎಂಕ್ಲ ಅವೇ ಅಜತದೀನಿ ಸಾಮಾನು ಆಂಡ ಸುಕ್ಕಾಂಡ ರಾತ್ರಿ ಅರೆ ಪೊಂತೆ ಬೆಚ್ಚಾಯರ್ ಇಜ್ಜದಿ. ಮಂತೊಂದುಲ್ಲೆ ಯಾನ್ ತೆಕ್ಕಾದುಜಿ ಗ್ಯಾಸ್. ತುಲೆ ಒಂಜಿ ಎರಿಯಾರ ಕೇಣುಜೇರು ತಿನ್ಪಾರ ತೂಪಾರ ಆರೆ. ಆಲೇ ತಿನ್ಪುನು, ಆಲೇ ಎಡ್ಡಂಡು ಪನ್ಪಿನಿ, ಪೂರಲ ಆಲೇ ಪನ್ಪುನು. ಎಂಕ್ಲ ಲಾಗ್ಡೋರಿ ಬಂಗ ಬರೊಂದಿತ್ತಿನೆ ಧನ್ರಾಜ್ ಪನ್ಪಿನಾರು. ಧನ್ರಾಜನ್ ಮಸ್ತ್ ಮಿಸ್ ಮಂತೊಂದುಲ್ಲ. ಆ ಎನಿತ್ತ ದಿನ ಎಂಕ್ಲ ಲಾಗ್ ದೂರ ಆತೇರು. ಆಯ್ ಬೊಕ ತಿಂಡ್ರೆ ಬರ್ಪೆಂದು ಕಾಲ್ ಮಲ್ತದು ಪಂಡೆ ಎಂಕ್ಲದ ಮಲ್ಪ ಕಾಲ್ ಮಲ್ಪ. ಬಂದುಲೆ. ಎಂಕಲ ನರ್ತಕ ಮಲ್ಲ ನರ್ತ ಸುಕ್ಕನ್ ಮಗುತ್ತೊಂದುಲ್ಲ ಮೆಲ್ಲದೆ ಬನಲೆ ಕಂಕನ ಅಂಚ ಮಗುಪುನ ತುಳ್ತತ್ತು ಅಂಚ. ಬೋಡಿಯಲ್ಲಿ. ಮೆಲ್ಲ ಮೆಲ್ಲ ಮಗುಪು ಇತ್ತೊಂದು ಫುಲ್ಲು ಫ್ರೈ ಆಂಡ್. ಆಂಡ ಈ ನರ್ತೆ ಸುಕ್ಕ ಫ್ರೈ ಆವೊಂದು ಬತ್ತುಂಡು. ಸುಕ್ಕ ಸುಕ್ಕ ರೆಡಿ ಆವೊಂದುಂಡು. ಎಂಕುಲುತ್ತೆ ಕೊತ್ತಂಬರಿ ಸೊಪ್ಪುನು ಪಾಡೊಂದುಲ್ಲ. ಕಮೆಂಟ್ ಮಲ್ತಿತ್ತೆರು ಕಜ್ಜಿ ಕೊತ್ತಂಬರಿ ಸೊಪ್ಪು ಪಂಡ ಬಾರಿ ಪೊರ್ಲ ಆಪುಂಡು. I ಕಾರಣ ಪಾತ್ರೆ ಕೊಂಜಿ ಬಿಲೆ ಕೊಡ್ದು ಕೊತ್ತಂಬರಿ ಸೊಪ್ಪುನು ಪಾಡೊಂದುಲ್ಲ ಬೊಕ್ಕ. ಅದೇ ಈ ವಾರ್ಲೆ ಪುಣೆ. ನರ್ತೆದ ಸುಕ್ಕ ರೆಡಿ ಆಂಡ್, ನನ್ನ ಎಂಕುಲ್ ತಿನ್ಪುನಿ. ರೆಡಿ ಸುಕ್ಕ ಆತಂಡು. ನನ್ನ ತಿನಿಯರಂಜೆ ಬಾಕಿ ಇಪ್ಪುನು. ನಮ್ಮ ತಿನಿಯರ ಮನಮಲ್ಲ ಏಸುಲ್ ರೆಡಿ ಆತ. ಹೊಗೆ ಪೂಜಿ. ಹೊಗೆ ಪಿದಾಯಿ ಬೋಪುನಂತ. ನಮ್ಮ ಜವನಿಯರು ತಿನ್ಪುನೆಟ್ಟು ಬಿಸಿ ಇಲ್ಲೇರು. ವಾವ್ ಪಿದಾಯ್ ವಾರ್ ಪೂಜ್ಯ. ಬೇಡ. ನರ್ತದ ಮಾ. ನೀ ತಿನ್ರೆ ಸರ್ ಇಲ್ಲಿ ಮಗ್ಗಿ ಕೂಡ ಲಕ್ವೆ ಪೋಪೆ ಅಂಟಿ ಕವನ. ಮತ್ತೆ ಎಂಚ ತಿನ್ಪಿನಿ ದೋಸ್ತ? ಎಂಚ ಯಾನೊಂಜಿ ಒಂಜಿ ಸ್ಟೈಲ್ ತೋರಿಪಾವೆ ಯಾನು. ನರ್ತೆ ಇಂಚ ತಿನ್ಪಿನ ಪತ್ತೊಡು. ನರ್ತೆ ಪನ್ ತಿನ್ಪಿನ ಕೆಲವು ವಿಧಾನ ಉಂಟು. ಅವು ಯಾನ್ ತೋರಿಸ್ಬೋ ಅಲ್ಲಲ್ಲ ಇಂಚ. ಅಲ್ಲೇ ಮಾಸ ತೀರ್ಥ ಬೋರ್ಡು ಅಂಚ ಕೊಡೊಂಜಿ ವಿಧಾನ ಉಂಡು. ಯಾನ್ ಎಲ್ಯಪ್ಪುನ ತಿನ್ನೊಂದು ತಿನ್ನ ವಿಧಾನ ಅದ ಪಂಡ ನಿಕುಲು ಪೊಂಜೋಕುಲು ತರಕ್ಕೆ ದೀಪಿನ ಕ್ಲಿಪ್ ಉಂಡದೆ. ದಾ ಬತ್ತೀನಿ. ಬೇಯ್ದುಂಗ್ಯಾ. ಹಾ? ಪೊಂಜೋ ಎಂಗ್ಲಿಗೆ ಬೇಜಾನ್ ಒಂದಲ್ಲ. ಪೊಂಜೋಕುಲು ತರಕ್ಕೆ ದೀಪಿನ ಕ್ಲಿಪ್ ಉಂಡತೆ. ಅವನಿಂಚ ಕೂತು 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 ತಿಂತೆಂಕುಲು. ಇಂದು ಮಸ್ತ್ ಟೈಮ್ ಹಿಡ್ದು ನರ್ತೆ ತಿನ್ಪುನಿ. ಒಲ ಆಫ್ರಿಕಾ ಡಿತ್ತಿ. ಅತ್ತತ್ತು ನೆಟೆ ಇಜ್ಜಿ ಆತು ನರ್ತೆ ಖಾಲಿ ಆತು. ನೆಕ್ ಪೊಲ್ದಂಗಿ ಪೂರ ಬಾರ್ ತಿಂದ್ರೆ ಬಲ್ಲಿ ಕುಪ್ಪುನ ಪೂರ ಅಟ್ಟುಡು. ಇಜ್ಜಿಂಡ. ಎಂಚಾತನ್ ಬೇ? ಹಾ, ಎಡಾತನ ತೊಂದರೆ ಜಾತ. ಸೆಲ್ತ ಉಂಡು ಪಂಡ ಈ ಅಂಚ ಪಂಡ ಎಡ್ಡಾತಿ ಜೆನ್ವೇರು. ಅತಿ ಇರ್ಮಲ್ ದಿನ ಎಡ್ಡೆ ಆತು ನರ್ತೆ ಎಡ್ಡೆ ಆತನು. ಎಡಣದ ಟೇಸ್ಟ್ ಎಡಣದ. ಗೊತ್ತಾಪುಣದೆ. ನಿಕ್ಕ ಕಾಸು ಕೊಡ್ತಲ್ಲ ಅಂದಲ್ಲ ಎಡ್ಡೆ ಆತನ ಬಂದ್ರೆ. ಕಾಸು ಕೊಡ್ದು ಪೋಡು. ಆಮ್ ಕುಡೊಂಜಿ ತೋರಿಸ್ಪಾವ ಎಂಚ ತಿನ್ಪುನಿಂದು. ಇಂದೆತ್ತ ಪಿರಾವ್ ಉಂಡತೆ, ಪಿರಾವ್ ನಮ್ಮ ಮಗ್ಗೋಡು. ತ್ಯಾಬಾ. ಅಂಬೆ ಇಂಚ ಓಪನ್ ಆಡು. ಮೋಲು ಸರಿ. ಸೊ ಇಂಚ ಬಾಯಿಗೆ ಜುಮ್. ವಾ ದಂಕಿ ಡೋಪಿ. ಚಿನ್ನ ಮಾತಕ್ಕೆ ನರ್ತೆ ಕಿಸ್ಕೊರಂದಿಲ್ಲ. ಅಂದ್ಯ ಮಾತು ಅಂಚಿನ ಎಂದು. ಏರಾಂಡಲ ಸುಕ್ಕರಿ ಒಂಜಿ. ಎಕಡೆ ಕಿಸ್ಕೊರಂದಿ ಇತ್ತಿದ್ದ ನಾಟಕ ಅಲ್ಪ ಕೊಡ್ಪುಲೆಗ. ಯಾಕಂದ್ರೆ ಯಾನ್ ಪೋಪೆ. ಎಡೆ ಪೋಪೆ ನಿಕ್ಕಿ ಈ ಪೋಪಾಟ ನಿಕ್ಕಿ ಕಿಸ್ಕೊರ್ ಇರ್ತಾನೆ ನರ್ತೆಗ್ ಅಂದಮೆ ಅಲ್ಲೆಲ್ಲಿ ಕಿಸ್ಕೊರ್ತೀನಿ, ಅಲ್ಲೆಲ್ಲಿ ಕಿಸ್ಕೊರ್ತೀನಿ ನರ್ತೆಗ್. ಮೋಲು ದೊಂಡೆದಲ್ಲೇ ಬಾರ್ದಾರು. ಮೆಲ್ಲ ಒಯ್ಪೋಡು ದಂಕಿ ಡೋಪು. ದಂಕಿಡ್ ಪೋಪಿನ್ ಮೀನಿಂಗ್? ದಂಕಿದ್ದು ಪೋಪು. ದಂಕಿಡ್ದು ಪೋಪಿನಿ ಪಂಡ ದಾದಾ? ದಂಕಿಡ್ ಪೋಪು. ಮಿತ್ ಅಜ್ಜೊಲ್ಲೇರ್ ಪನ್ಪತೆ, ಸೊ it's called ದಂಕಿಡ್ ಪೋಪುನ್. ಒಯ್ಪೆರ್ಲ ಹುಡುಗಿ. ಇನಿತ ನರ್ತದ ಲಾಗ್ನ ಮುಗಿತೊಂದಿಲ್ಲ ಎಂಕ್. ಇನಿತ ನರ್ತದ ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಐತೊಟ್ಟಿಗೆ ಶೇರ್ ಮನ್ಪ್ಲೆ. ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಧನ್ಯವಾದ ಸೊಲ್ಮೇಲು, thank you. Thank you. ನನ್ನ ಒಂಚಿನ ವಿಡಿಯೋ ಮಂತ್ ಪಾಡೋಡು ಪಂದ್ ಎಂಕ್ಲೆ ಕಮೆಂಟ್ ಬಾಕ್ಸ್ ತೆರಿಪಾಲೆ. ಎಂಕ್ಲೆ ಸಾಧ್ಯ ಆಪುಂಡ ಅವೆ ಮಂತದ ನಿಕ್ಲೆ ಎದುರು ಕನಪ. ಆಡೆ ಮುಟ್ಟ ಟೇಕ್ ಕೇರ್.